ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 12 ಜನ್ವರಿ 24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಇತ್ತೆ ತಿರ್ಗದು ಇಳ್ಳಗ ಪೋಡಾಪುಂಡು ಆಯ್ನೆಡ್ದವರ ಬಾಬನ್. ಪ್ರಶ್ನೆ: ಅಜ್ಞಾನ ನಿದ್ರೆಡು ಜಪ್ಪುನ ಪಾತರವು ಐರ್ದು ಎಂಚಿನ ನಷ್ಟ ಆಪುಂಡು. ಉತ್ತರ: ಕಲ್ಪದ ಅವಧಿನ ಲಕ್ಷಾಂತರ ವರ್ಷಲು ಪನ್ಪುನನೆ ಅಜ್ಞಾನ ನಿದ್ರೆಡು ಜಪ್ಪುನಾದುಂಡು. ಇಂದೆರ್ದು ಜ್ಞಾನ ನೇತ್ರ ಹೀನಾದುಪ್ಪೆರು ಇಲ್ಲನು ಮಸ್ತ್ ದೂರ ಪಂಡು ತೆರಿವೆರು ನಲ್ಲ ಲಕ್ಷಾಂತರ ಮುಲ್ಪನಿ ಸುಖ ದುಃಖದ ಪಾತ್ರುನ ಅಭಿನಯ ಮಲ್ಪೋಡು ಪನ್ಪುನವು ಬುದ್ಧಿಡುಂಡು. ಆಯ್ನೆರ್ದವರ ಪಾವನಾಪುನ ಪರಿಶ್ರಮ ಮಲ್ಪುಜಿರು. ನಿಕುಲು ಜೋಕ್ಲೆ ಗೊತ್ತುಂಡಿತ್ತ ಇಲ್ಲು ಮಸ್ತ್ ಕೈತಲುಂಡು ಎಂಕುಲು ಪರಿಶ್ರಮ ಮಲ್ತದು ಕರ್ಮಾತೀತ ಆವೋಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲೆಗಿತ್ತೆ ಬಾಬಾ ಇಲ್ಲಲ್ದ ನೆನಪುನ ಕನವೊಂದುಲ್ಲೆರು. ಭಕ್ತಿ ಮಾರ್ಗೊಡ್ಲ ಇಲ್ಲನು ನೆನಪು ಮಲ್ಪರ ಅಂಡಲ ಅಲ್ಪ ಏಪ ಪೋಪುನಿ ಉಲ್ಪ ಪೋಪುನಿ ಪನ್ಪುನವು ತಿರಿಯೊಂದಿಜೇರು. ಕಲ್ಪದ ಅವಧಿನ ಲಕ್ಷಾಂತರ ವರ್ಷ ಪಂದು ಪನ್ಪುನ ಕಾರಣ ಇಲ್ಲುಲ ಮರತು ಪೋತುಂಡು. ಲಕ್ಷಾಂತರ ವರ್ಷಲು ಮುಲ್ಪನೆ ಪಾತ್ರುನ ಅಭಿನಯ ಮಲ್ಪೋಡು ಪಂದು ತೆರಿದಿಪ್ಪುನೆರ್ದವರ ಇಲ್ಲುಲ ಮರತು ಪೋತುಂಡು. ಇತ್ತೆ ಬಾಬಾ ನೆನಪು ಕನಪವೆರು. ಜೋಕುಲೆ ಇಲ್ಲ ಅಂತು ಮಸ್ತ್ ಕೈತಲುಂಡು ಇತ್ತೆ ಇಲ್ಲಗ್ ನಡಪೋರ. ಯಾನಂತೂ ನಿಕುಲು ಜೋಕುಲ್ನ ಲೆಪ್ಪುಗು ಬೈದೆ ನಡಪೋರ. ಏತು ಸಹಜ ಮಾರ್ಗವಾದುಂಡು. ಭಕ್ತಿ ಮಾರ್ಗೋಡಂತೂ ಏಪ ಮುಕ್ತಿಧಾಮಗು ಪೋಪುನಿ ಪಂದು ಗೊತ್ತುಪ್ಪುಜಿ. ಮುಕ್ತಿನೇ ಇಲ್ಲು ಪಂದು ಪನ್ಪೆರು ಲಕ್ಷಾಂತರ ವರ್ಷ ಪಂದು ಪನ್ಪುನೆರ್ದವರ ಮಾತೆಲ್ಲ ಮರತುದೆರು. ಬಾಬನ ಬೊಕ್ಕ ಇಲ್ಲುಲ ಮರತು ಪೋಪೆರು ಲಕ್ಷಾಂತರ ವರ್ಷ ಪಂದು ಪನ್ಪುನ ಕಾರಣ ಮಸ್ತ್ ಅಂತರವಾದುಂಡು. ಅಜ್ಞಾನ ನಿದ್ರೆಡು ಜೈದಿರು ಏರೆಗ್ಲ ತೆರಿವುನನೆ ಇಜ್ಜಿ ಭಕ್ತಿ ಮಾರ್ಗೊಡು ಇಲ್ಲುನು ಏತು ದೂರ ಪಂಡು ತೆರಿವೆರು. ಬಾಬಾ ತೆರಿಪವೆರು. ಓಹೋ ಮುಕ್ತಿ ಧಾಮಗಂತೂ ಇತ್ತೆನೆ ಪೋಡಾಪುಂಡು ಭಕ್ತಿ ಏಪೊಡ್ದಿಂಚು ಸುರುವಾಪುಂಡು ಪನ್ಪುನವು ನಿಕ್ಲೆ ಗೊತ್ತಿಜ್ಜಿ. ಲಕ್ಷಾಂತರ ವರ್ಷದ ಲೆಕ್ಕ ಮಲ್ಪುನ ಅವಶ್ಯಕತೆನೆ ಇಜ್ಜಿ ಬಾಬಾ ಬೊಕ್ಕ ಇಲ್ಲುನೆ ಮರೆತುದಿರು. ಇಂದು ಸಹ ನಾಟಕಡು ನಿಗದಿಯಾದುಂಡು ಆಂಡ ಏತು ದೂರ ಮಲ್ತುದೇರು. ಇತ್ತೆ ಬಾಬಾ ತಿರಿಪೆಯರು ಜೋಕುಲೆ ಇಲ್ಲಂತೂ ಮಸ್ತ್ ಕೈತಲುಂಡು ನಿಕ್ಲೆನು ಲೆತ್ತೊಂದು ಪೋಯರೆ ಇತ್ತೆ ಯಾನು ಬೈದೆ. ಇಲ್ಲಗು ಪೋಡಾಪುಂಡು ಆಂಡ ಪವಿತ್ರ ಅವಶ್ಯ ಆವೊಡು. ಗಂಗಾ ಸ್ನಾನ ಇಂಚಿನ ಮಲ್ತೊಂದೇ ಬೈದರು. ಅಂಡ ನಿಕುಲು ಪವಿತ್ರ ದಿಜ್ಜರು ಪವಿತ್ರ ಒಂದೆತ್ತಂಡ ನಿಕುಲು ಇಲ್ಲಗು ಪೋಂದುಲ್ಲರು. ಅಂಡ ಇಲ್ಲದ ಬಗ್ಗೆ ಗೊತ್ತುಜ್ಜಿ ಬೊಕ್ಕ ಪವಿತ್ರ ಆವಡು ಪನ್ಪುನಲ ಗೊತ್ತುಜ್ಜಿ ಅರ್ಧ ಕಲ್ಪೊಡ್ದು ಭಕ್ತಿ ಮಲ್ಪುನೆರ್ದವರ ಇತ್ತೆ ಭಕ್ತಿನು ಬುಡುಪುಜರು. ಇತ್ತೆ ಬಾಬಾ ತೆರಿಪವರು ಭಕ್ತಿ ಪೂರ್ಣ ಅವನುಂಡು. ಭಕ್ತಿಡು ಅಪರಮಪಾರ ದುಃಖ ಉಂಡು. ನಿಕುಲು ಜೋಕುಲು ಲಕ್ಷಾಂತರ ವರ್ಷ ದುಃಖನು ತೂತಿಜರು. ಲಕ್ಷಾಂತರ ವರ್ಷದ ಪಾತೆರನೆ ಇಜ್ಜಿ ಸತ್ಯ ಸತ್ಯವಾಯಿನ ದುಃಖನು ನಿಕುಲು ಕಲಿಯುಗೊಟ್ಟು ಅನುಭವ ಮಲ್ತೊಂದುಲ್ಲರು. ಇತ್ತೆ ಹೆಚ್ಚಿನ ವಿಕಾರದಾದ ಕೊಳಕಾದುಲ್ಲರು ಹಾಳಾದುಲ್ಲರು. ಸುರುಕು ರಜೋಡುಪ್ಪುನಗ ಒಂತೆ ತಿಳುವಳಿಕೆ ಎತ್ತಂಡು ಇತ್ತೆಂತು ಸಂಪೂರ್ಣ ಬುದ್ಧಿಹೀನಾದು ಬುಡ್ತಾರು. ಇತ್ತೆ ಜೋಕ್ಲಿಕ್ ತೆರಿಪವೆರು. ಜೋಕ್ಲೆ ಸುಖಧಾಮಗು ಪೋಡು ಪಂಡಿತ್ತಂಡ ಪಾವನಾವಡು. ತರತ ಮಿತ್ತುಪ್ಪುನ ಜನ್ಮ ಜನ್ಮಾಂತರದ ಪಾಪನು ನೆನಪುಡ್ದೆ ಜಪುಡವಡು. ನೆನಪುಡ್ದೆ ಮಸ್ತ್ ಖುಷಿ ಉಪ್ಪುಂಡು. ವಾ ಬಾಬಾ ನಿಕ್ಲೆನು ಅರ್ಧ ಕಲ್ಪ ಸುಖಧಾಮಗು ಲೆತೊಂದು ಪೋಪೆರು ಅರೆನು ನೆನಪು ಮಲ್ಪೋಡು. ಆ ಬಾಬಾ ತಿರಿಪೆಯರು ಜೋಕ್ಲೆ ನಿಕುಲು ಈ ಲಕ್ಷ್ಮೀ ನಾರಾಯಣರ ನೆಲಕ ಆವುಡು ಪಂಡಿತ್ತಂಡ ಸುರೂಕಾದು ಪವಿತ್ರಾಲೆ ಬೊಕ್ಕ ನಡವಳಿಕೆನು ಸುಧಾರಣೆ ಮಲ್ತೊನ್ಲೆ ವಿಕಾರುಲೆಗೆ ಭೂತ ಪಂದು ಪನುಡಾಪುಂಡು. ಲೋಭದ ಭೂತದಾಲ ಕಡಿಮೆಜ್ಜಿ ಈ ಭೂತ ಮಸ್ತ್ ಅಶುದ್ಧವಾದುಂಡು. ಲೋಭಲ ಸಹ ಮನುಷ್ಯರೆಡ್ದು ಮಸ್ತ್ ಪಾಪ ಮಲ್ಪವುಂಡು. ಎಂಚ ಕಾಮನು ಬುಡುಪುನಿ ಪರಿಶ್ರಮನೋ ಅಂಚೆನೆ ಲೋಭನು ಬುಡುಪುನ್ಲ ಸಹ ಪರಿಶ್ರಮವಾದುಂಡು. ಲೋಭದ ಭೂತದಾಲ ಕಡಿಮೆ ಇಜ್ಜಿ ಮೋಹನು ಬುಡುಪುನು ಕಾಮನು ಬುಡುಪುನಾತ್ ಪರಿಶ್ರಮ ಆಪುಂಡು. ಆಯ್ನೆರ್ದವರ ಬುಡುಪುನನೆ ಇಜ್ಜಿ ಮಸ್ತ್ ಸಮಯಡ್ದು ಬಾಬಾ ತಿರಿಪ ಒಂದೇ ಬೈದೆರು. ಆಂಡಲ ಸಹ ಮೋಹದ ದಾರ ಜೋಡಣೆ ಅದೇ ಉಪ್ಪುಂಡು. ಕೋಪಲ ಸಹ ಮಸ್ತ್ ಶ್ರಮರ್ದು ಪರಿಶ್ರಮರ್ದು ಬುಡ್ದು ಪೋಪುಂಡು. ಜೋಕುಲ ಮಿತ್ತು ಕೋಪ ಬರ್ಪುಂಡು ಪಂದು ಪನ್ಪೆರು. ಕೋಪದ ಪುದರೆ ಪನ್ಪೆರತ್ತೆ ಒವ್ವೆ ಭೂತ ಬರ್ರೆ ಬಲ್ಲಿ ಈ ಭೂತದ ಮಿತ್ತು ವಿಜಯಿ ಆವಡಾಪುಂಡು. ಬಾಬಾ ತೆರಿಪವೆರು. ಓಡೆ ಮುಟ್ಟ ಯಾನು ಉಪ್ಪೆ ಅಡೆ ಮುಟ್ಟ ನಿಕುಲು ಪುರುಷಾರ್ಥ ಮಲ್ತೊಂದು ಉಪ್ಪೋಡು. ಬಾಬಾ ಏತು ವರ್ಷಲು ಉಪ್ಪೆರು.
ಬಾಬಾ ಈ ತಂಜಿ ವರ್ಷದ್ದು ತೆರಿಪೊಂದುಲ್ಲೇರು ಐದವರ ಸಮಯನು ಎಡ್ಡೆನೆ ಕೊರ್ಪೆರು ಸೃಷ್ಟಿ ಚಕ್ರನು ತೆರಿವೊನ್ನವು ಮಸ್ತ್ ಸಹಜವಾದುಂಡು. 7 ದಿನಕುಲೆಡು ಪೂರ್ಣ ಜ್ಞಾನ ಬುದ್ಧಿಡು ಬತ್ತದು ಬಿಡ್ಪುಂಡು ಆಂಡ ಜನ್ಮ ಜನ್ಮಾಂತರದ ಪಾಪ ನಾಶ ಆಪುನೆತ್ತು ತಡ ಆಪುಂಡು. ಇದುವೇ ಕಷ್ಟದಾಯಕವಾದುಂಡು. ಐಕಾದು ಬಾಬಾ ಸಮಯನು ಕೊರ್ಪೆರು ಮಾಯದ ಹೋರಾಟ ಮಸ್ತ್ ನಡಪುಂಡು. ವರಾಣೆ ಮರಪದು ಬಿಡ್ಪುಂಡು ಮುಲ್ಪ ಕುಲ್ಲೊನ್ನಗ ಪೂರ್ಣ ಸಮಯ ನೆನಪುಡು ಪೊರ. ಬುದ್ಧಿ ಮಸ್ತ್ ಕಡೆ ಪಿದರ್ದು ಪೋಪುಂಡು. ಐನೆಡ್ದವರ ಸಮಯ ಕೊರಡಾಪುಂಡು. ಪರಿಶ್ರಮ ಮಲ್ತದು ಕರ್ಮಾತೀತ ಸ್ಥಿತಿನ ಮುಟ್ಟೋಡಾಪುಂಡು. ವಿದ್ಯೆ ಮಸ್ತ್ ಸಹಜವಾದುಂಡು. ಜೋಕುಲು ಬುದ್ಧಿವಂತ ಆದುಲ್ಲೇರು. ಈ 84 ಜನ್ಮದ ಚಕ್ರ ಇಂಚ ತಿರ್ಗುನು ಪನ್ಪುನನು 7 ದಿನೊಟ್ಟು ಪೂರ್ಣ ಜ್ಞಾನನು ತೆರಿವನೇರು. ಪವಿತ್ರ ಆಪುನಿಟ್ಟು ಪರಿಶ್ರಮ ಉಂಡು. ಇಂದೆಟ್ಟೆ ಪೆಟ್ಟಿಲಡೆಯಾಪುಂಡು. ಈ ಜ್ಞಾನನು ತೆರಿನಾಗ ಎಂಕುಲು ಈ ಬ್ರಹ್ಮ ಕುಮಾರ ಕುಮಾರಿಯರು ಸಹೋದರ ಸಹೋದರಿಯಾದ ಮಲ್ಪರು ಪಂಡು ನಿಂದನೆ ಮಲ್ತೊಂದಿತ್ತ ಆಂಡ ಈ ಪಾತೆರ ಸರಿಯಾದುಂಡು. ದೇಪಂಡ ಓಡೆ ಮುಟ್ಟ ನಿಕುಲು ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲಾದ ಪೂಜೆರು ಅಡೆ ಮುಟ್ಟ ಪವಿತ್ರಯರ ಇಂಚ ಸಾಧ್ಯ. ವಿಕಾರಿ ದೃಷ್ಟಿರ್ದು ನಿರ್ವಿಕಾರಿ ದೃಷ್ಟಿಯರ ಇಂಚ ಸಾಧ್ಯ. ಏ ಫಲ ತೆರಿವನುರು. ಈ ಯುಕ್ತಿ ಮಸ್ತಿ ಎಡ್ಡೆದುಂಡು. ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಸಹೋದರ ಸಹೋದರಾದುಲ್ಲ ನಿರ್ವಿಕಾರಿ ದೃಷ್ಟಿ ಮಲ್ತೊನ್ನೆಟ್ಟು ಮಸ್ತ್ ಸಹಯೋಗ ತಿಕ್ಕುಂಡು. ಬ್ರಹ್ಮನ ಕರ್ತವ್ಯಲ ಉಂಡತ್ತೆ. ಬ್ರಹ್ಮನ ಮೂಲಕ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಅತ್ತಂಡ ಮನುಷ್ಯರದು ದೇವತೆಯಾದ ಮಲ್ಪನವು ಕರ್ತವ್ಯವಾದುಂಡು. ಬಾಬಾ ಬರ್ಪುಣನೆ ಪುರುಷೋತ್ತಮ ಸಂಗಮೇಗೊಟ್ಟು ಐದವರ ತೆರಿಪೇರ ಎತ್ತು ಶ್ರಮ ಮಲ್ಪುಡಾಪುಂಡು. ಬಾಬನ ಪರಿಚಯ ಕೊರ್ರೆಗಾದೆ ಸೇವಾ ಕೇಂದ್ರನು ದೆಪ್ಪೋಡಾಪುಂಡು. ಬೇಹದ್ದದ ಬಾಬಾ ಬೇಹದ್ದದ ಆಸ್ತಿನು ಪಡೆಯೋಡಾಪುಂಡು. ಭಗವಂತೆ ನಿರಾಕಾರ ಆದುಲ್ಲೇರು. ಕೃಷ್ಣ ದೇಹಧಾರಿಯಾದುಲ್ಲೇರು. ಐಡ್ದವರ ಕೃಷ್ಣಗ ಭಗವಂತೆ ಪಂದು ಪಣಿಯರ ಸಾಧ್ಯ ಇಜ್ಜಿ. ಭಗವಂತೆ ಬತ್ತದು ಭಕ್ತಿದ ಫಲನು ಕೊರ್ಪೆರು ಅಂಡ ಭಗವಂತನ ಪರಿಚಯನೇ ಇಜ್ಜಿ. ನಿಕುಲು ಎತ್ತೊಂಜಿ ತೆರಿಪವರು ಆಂಡಲ ತೆರಿಯೋನುಜಿರು. ದೇಹಧಾರಿಲು ಅವಶ್ಯವಾದ ಪುನರ್ಜನ್ಮೋಡು ಬರ್ಪೆರು. ಆಯ್ನೆರ್ದವರ ಇತ್ತೆ ಅಕ್ಲೆರ್ದು ಆಸ್ತಿ ತಿಕ್ಕೆರ ಸಾಧ್ಯ ಇಜ್ಜಿ. ಆತ್ಮಲೆಗೆ ಓರಿ ಪರಂಪಿತ ಪರಮಾತ್ಮರ್ದು ಆಸ್ತಿ ತಿಕ್ಕೊಂಡು ಮನುಷ್ಯರಿಗೆ ಜೀವನ ಮುಕ್ತಿ ಕೊರ್ರೆ ಸಾಧ್ಯ ಇಜ್ಜಿ. ಆ ಆಸ್ತಿನ ಪಡೆಯರೆಗಾದೆ ನಿಕುಲು ಜೋಕ್ಲು ಪುರುಷಾರ್ಥ ಮಲ್ಪರು. ಆ ಬಾಬನು ಪಡೆಯರೆ ನಿಕುಲು ಏತು ತಿರ್ಗೊಂದುಲ್ಲರು. ಸುರೂರ್ದು ಓರಿ ಶಿವನ ಪೂಜೆನು ಮಲ್ತೊಂದಿತ್ತರು. ಬೇತೆ ಒಲ್ಪಲ ಪೋಂದು ಇಜ್ಜಂಡು ಅವು ಅವ್ಯಾವಿಚಾರಿ ಭಕ್ತಿಯಾದುಂಡು. ದೇವತೆಲ್ನ ಮಂದಿರೊಳು ಇಜ್ಜಂಡು ಇತ್ತೆಂತು ಮಸ್ತ್ ಚಿತ್ರೊಳುಂಡು. ಮಸ್ತ್ ಮಂದಿರನು ಕಟ್ಟುವೆರು. ಭಕ್ತಿ ಮಾರ್ಗಡು ನಿಕುಲು ಏತು ಶ್ರಮ ಮಲ್ಪೊಡಾಪುನು. ನಿಕುಲೆಗ್ಲ ಗೊತ್ತುಂಡು ಶಾಸ್ತ್ರಡುವಾಗ ಅಚ್ಚಿ ಸದ್ಗತಿ ಮಾರ್ಗವಿಜ್ಜಿ. ಮಾರ್ಗನು ಒರಿ ಬಾಬಾ ಮಾತ್ರ ತೆರಿಪೆರು. ಭಕ್ತಿ ಮಾರ್ಗಡು ಏತು ಮಂದಿರನು ಕಟ್ಟುವೆರು. ವಾಸ್ತವುಡು ದೇವಿ ದೇವತೆಲ್ನ ಮಂದಿರಗಳು ಮಾತ್ರ ಉಪ್ಪುಂಡು. ಅವು ಸತ್ಯೋಗೊಟ್ಟು ಉಪ್ಪುಂಡು. ಬೇತೆ ಒವ್ವೆ ಮನುಷ್ಯರ ಮಂದಿರ ಆದು ಪೂಜಿ. ಇದೇ ಪಂಡ ಮನುಷ್ಯರು ಪತಿತ ಆದುಲ್ಲೇರು. ಪತಿತ ಮನುಷ್ಯರು ಪಾವನ ದೇವತೆಲ್ನ ಪೂಜೆ ಮಲ್ಪೇರು. ಅಕುಲ್ನ ಮನುಷ್ಯರೇ ನಿಜ ಆಂಡ ಅಕ್ಲೆಡ ದೈವಿ ಗುಣಕುಲು ಉಪ್ಪುಂಡು. ಅಕ್ಲೆಡ ಏರ್ಡ ದೈವಿ ಗುಣಕುಲು ಪೂಜೆ ಅಕುಲು ದೇವತೆಲ್ನ ಪೂಜೆ ಮಲ್ಪೇರು. ನಿಕುಲೆ ಪೂಜ್ಯಾದಿತ್ತರು 5 ಬೊಕ್ಕ ಪೂಜಾರಿಯಾಯಿರು. ಮನುಷ್ಯರ್ನ ಭಕ್ತಿ ಪಂಡ ಈ ಪಂಚತತ್ವದ ಪೂಜೆ ಮಲ್ಪುನಾದುಂಡು. ಶರೀರ ಪಂಚತತ್ವದಾದುಂಡು. ಇತ್ತೆ ಜೋಕ್ಲು ಮುಕ್ತಿಧಾಮಗು ಪೋಡಾಪುಂಡು. ಐಕಾದೆ ಈತೊಂಜಿ ಭಕ್ತಿ ಮಲ್ತುದರು. ಇತ್ತೆ ಎನ್ನ ಜೊತೆ ಲೆತೊಂದು ಪೋಪೆ ನಿಕುಲು ಸತ್ಯೋಗೊಟ್ಟು ಪಿದರ್ದು ಪೋಪರು. ಬಾಬಾ ಪತಿತ ಜಗತ್ತಿರ್ದು ಪಾವನ ಜಗತ್ತಿಗೆ ಲೆತೊಂದು ಪೋಯರೆಗಾದೆ ಬೈದಿರು. ಪಾವನ ಪ್ರಪಂಚ ಉಪ್ಪುನನೆ 2 ಪ್ರಕಾರವಾದ ಒಂಜಿ ಮುಕ್ತಿ ಬೊಕ್ಕ ನನ್ನ ಜೀವನ ಮುಕ್ತಿ. ಬಾಬಾ ತೆರಿಪೆಯರು ಮಧುರಾತಿ ಮಧುರ ಜೋಕ್ಲೆಯಾನ ಕಲ್ಪಕಲ್ಪಲ ಸಂಗಮ ಎಗೊಟ್ಟು ಬರ್ಪೆ ನಿಕುಲು ಭಕ್ತಿ ಮಾರ್ಗುಡಿ ಎತ್ತೊಂಜಿ ದುಕ್ಕೊನು ಪಡೆಪರು. ಗೀತೆಲ ಉಂಡತ್ತೆ 4 ಕಡೆ ತಿರ್ಗ್ಯ ಆಂಡಲ ದೂರ ಒರಿಯ ಏರೆದ್ದು ದೂರ ಒರಿಯರು ಬಾಬಾರ್ದು. ಬಾಬನು ನಾಡೆರೆಗಾದೆ ಪ್ರತಿ ಜನ್ಮಡು ತಿರ್ಗ್ಯರು ಆಂಡ ಬಾಬಾರ್ದು ಮಸ್ತ್ ದೂರನೇ ಒರಿಯರು. ಐನೆರ್ದವರ ಹೇ ಪತಿತ ಪಾವನ ಬಳೆ ಪಂದು ಬತ್ತದು ಪಾವನ ಮಲ್ಪಲೆ ಪಂದುಲು ಎತ್ತರು. ಬಾಬಾ ನವಿನಹ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಗೊಬ್ಬು 5,000 ವರ್ಷದ್ದಾದುಂಡು. ನಾಟಕದ ಅನುಸಾರ ಪ್ರತಿ ಒರ್ಲ ಪುರುಷಾರ್ಥ ಮಲ್ಪೇರು. ಏರು ಕಲ್ಪದ ಪಿರೌಡು ವಾ ರೀತಿ ಮಲ್ತದಿರೋ ಅವು ಈ ರೀತಿ ಮಲ್ತೊಂದುಲ್ಲೇರು. ಐತ ಅನುಸಾರಣೆ ರಾಜಧಾನಿ ಸ್ಥಾಪನೆಯಾಪುಂಡು. ಮಾತೆರ್ಲ ಒಂಜೇ ರೀತಿ ಓದುಜೇರು. ಇಂದು ಪಾಠಶಾಲೆಯಾದುಂಡತ್ತೆ. ರಾಜಯೋಗದ ವಿದ್ಯೆಯಾದುಂಡು. ಏರು ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲೆರೋ ಅಕುಲೆ ಪಿರ ತಿರುಗುದು ಬರ್ಪೇರು. ಮೂಲ ವರ್ತನೊಡುಪ್ಪುನ ಸಂಖ್ಯೆಲ ನಿಖರವಾದುಂಡು. ಹೆಚ್ಚು ಕಡಿಮೆ ಉಪ್ಪುಜಿ ನಾಟಕಡು ಪಾತ್ರಧಾರನ ಅಂದಾಜು ಸಂಪೂರ್ಣ ಸರಿಯಾದುಪ್ಪುಂಡು. ಅಂಡ ತೆರಿಯೊಂದಿಜಿರು. ಆತ್ಮದ ಸಂಖ್ಯೆ ನಿಖರವಾದುಂಡು. ಕುಡ ಬತ್ತದು ಪಾತ್ರನು ಮಲ್ಪೇರು. ಕುಡ ನಿಕುಲು ಪೊಸ ಪ್ರಪಂಚಡು ಬರ್ಪರು. ಒರಿ ನಾವು ಮಾತೆರ್ಲ ಮುಕ್ತಿಧಾಮಗು ಪೋಪೇರು. ಇತ್ತೆ
ಏರಾಂಡಲ ಎನಿಕೆ ಮಲ್ಪುನ ಅಂಡ ಮಲ್ಪೊಲಿ. ಇತ್ತೆ ಬಾಬಾ ನಿಕ್ಲೆಗ್ ಮಸ್ತ್ ಗುಹ್ಯ ವಿಚಾರನು ತೆರಿಪವೆರು. ಸುರುತ್ತ ಬೊಕ್ಕ ಇತ್ತೆದ ತಿಳುವಳಿಕೆಡಿ ಏತು ಅಂತರ ಉಂಡು. ವಿದ್ಯೆಡ್ ಸಮಯ ಪತ್ತುಂಡು ಮಸ್ತ್ ಬೇಗನೆ ಏರ್ಲ ICS ಮಲ್ತು ಬುಡ್ಪುಜೆರು. ನಂಬರ್ ವಾರ ವಿದ್ಯೆ ಉಪ್ಪುಂಡು ಮನುಷ್ಯರ್ನ ಬುದ್ಧಿಡ್ ಏತು ಸಹಜವಾದ ತೆರಿಯೋಡು ಪಂದು ಏತು ಸಹಜವಾದ ತೆರಿಪವೆರು. ದಿನ ಪ್ರತಿದಿನ ಪೊಸ ಪೊಸ ಪಾತೆರುನೆ ತೆರಿಪವೆರು. ಇತ್ತೆ ಬಾಬನೆ ಪನ್ಪೆರು ಯಾನು ಪತಿತ ಪಾವನ ಬಾಬನು ಲೈದೆರು. ಇತ್ತೆ ಯಾನು ಬೈದೆ ಐದವರ ಇತ್ತೆ ಪಾವನಾಲೆ ನಿಕ್ಲಿನ ಆತ್ಮ ಪಂದು ತೆರಿದು ಏನನು ಏನೇ ನೆನಪು ಮಲ್ಪುಲೆ. ಅಪಗ ನಿಕ್ಲು ಸತೋ ಪ್ರಧಾನ ಅದು ಬುಡ್ಪರು ಕೂಡ ನಿಕುಲು ಈಡೆಗ್ ಬತ್ತದು ಪಾತ್ರುನ ಅಭಿನಯ ಮಲ್ಪೊಡಾಪುಂಡು ಬಾಬಾ ತೆರಿಪೆರು. ಆತ್ಮ ಪತಿತ ದುಪ್ಪುನ ಕಾರಣ ಪಾವನೆಯರೆ ಪತಿತ ಪಾವನ ಬಾಬನು ನೆನಪು ಮಲ್ಪೇರು. ಏತೊಂಜಿ ವಿಚಿತ್ರವಾದುಂಡು ಈತೊಂಜಿ ಸೂಕ್ಷ್ಮ ಆತ್ಮ ಏತೊಂಜಿ ಪಾತ್ರುನ ಅಭಿನಯ ಮಲ್ಪುಂಡು. ಇಂದೆಕ್ ಸೃಷ್ಟಿ ಪಂದು ಪನೋಡಾಪುಂಡು. ಆತ್ಮನು ತೂವೊಡಾಪುಜಿ ಎಂಕುಲು ಪರಮಾತ್ಮನ ಸಾಕ್ಷಾತ್ಕರಣ ತೂವೊಡು ಪಂದು ಪನ್ಪೆರು. ಐಕ್ ಬಾಬಾ ತೆರಿಪೆರು ಈತು ಸೂಕ್ಷ್ಮ ಬಿಂದುವಿನ ಸಾಕ್ಷಾತ್ಕಾರದಾದ ಮಲ್ಪರು. ನಿಗುಲು ತೆರಿಯೋನೊಲೆ ವಿನಃ ತುಯ್ಯರೆ ಸಾಧ್ಯ ಇಜ್ಜಿ ಆತ್ಮಗು ಇಂದು ಮಾತ ಕರ್ಮೇಂದ್ರಲು ಪಾತ್ರ ಮಲ್ಪೆರೆ ತಿಕ್ಕುದುಂಡು. ಏತೊಂಜಿ ಪಾತ್ರುನ ಅಭಿನಯ ಮಲ್ಪುಂಡು ಏತು ವಿಚಿತ್ರವಾದುಂಡು. ಆತ್ಮ ಏಪಲ ಸವೇಜ್ ತರೆದು ಪೋಪುಜಿ ಇಂದು ಅವಿನಾಶಿ ನಾಟಕವಾದುಂಡು. ಇಂದು ಮಲ್ತದು ಮಲ್ತಿನ ಆದುಂಡು. ಏಪ ಮಲ್ತುದುಂಡ ಪನ್ಪುನೇನು ಕೇನಿರ ಸಾಧ್ಯ ಇಜ್ಜಿ ಇಂದೆಕ್ ಅನಾದಿ ಪಂದು ಪನ್ಪೆರು. ಮನುಷ್ಯರಡ ಕೇನ್ಲೆ ರಾವಣನು ಏಪೊರ್ದಿಂಚಿ ಪೊತ್ತೊಂದು ಬೈದರು. ಶಾಸ್ತ್ರನು ಏಪೊರ್ದಿಂಚಿ ಓದೊಂದು ಬೈದರು. ಇಂದು ಅನಾದಿಯಾದುಂಡು ಎಂಕ್ಲೆ ಗೊತ್ತುಜ್ಜಿ ಪಂದು ಪನ್ಪೆರು. ತಬ್ಬಿಬ್ಬಾದುಲ್ಲಿರತ್ತೆ ಬಾಬಾ ಪತ್ತದು ತೆರಿಪೆರು. ತಪ್ಪಂದೆ ಜೋಕ್ಲೆಗು ಓದವೆರು ಜಿಂಕ್ಲೆಗ್ ಗೊತ್ತುಂಡು ಎಂಕುಲು ಸಂಪೂರ್ಣ ತಿಳುವಳಿಕೆ ಹೀನಾದುಲ್ಲ. ಇತ್ತೆ ಬೇಹದ್ದು ದಾರಿ ಉಬೈದುಂಡು ಅವು ಸೀಮಿತ ವಿದ್ಯೆಯಾದುಂಡು. ಇಂದು ಬೇಹದ್ದದ ವಿದ್ಯೆಯಾದುಂಡು. ಅರ್ಧಕಲ್ಪ ದಿನ ನನ ಅರ್ಧಕಲ್ಪ ರಾತ್ರಿ 21 ಜನ್ಮಲು ನಿಕುಲು ಅಂಶ ಮಾತ್ರಲ ದುಃಖನು ಪಡೆಪುಜರು ಪನ್ಪೆರತ್ತೆ. ಏರ್ಲ ದುಃಖನು ಕೊರ್ರೆ ಸಾಧ್ಯ ಇಜ್ಜಿ ಮೂಲ ಪಾತೆರ ಪವಿತ್ರತೆಯಾದುಂಡು. ತಿಳುವಳಿಕೆ ಎಡ್ಡೆಯಾದುಂಡತ್ತೆ. ಜೋಕ್ಲಿಗ್ ಪ್ರತಿಯೊಂಜಿ ಪಾತೆರನು ಸ್ಪಷ್ಟವಾದ ತೆರಿಪೋಡಾಪುಂಡು. ಲಾಭ ಬೊಕ್ಕ ನಷ್ಟ ಆದುಪ್ಪುಂಡತ್ತೆ. ಇತ್ತೆ ಅಂತೂ ಲಾಭದ ಪಾತೆರೆಜ್ಜಿ ಇತ್ತೆ ನಷ್ಟನೇ ನಷ್ಟ ಆದುಂಡು. ವಿನಾಶದ ಸಮಯಲ ಬರ್ಪುಂಡು. ಈ ಸಮಯಡು ಎಂಚೆಂಚಿನ ಆಪುಂಡು ಪಂದು ತೂಲೆ ಬರ್ಸ ಬರಂದೆತ್ತಂಡ ಧಾನ್ಯಲು ದವಸ ಧಾನ್ಯಲು ಮಸ್ತ್ ಬೇಡಿಕೆಯಾದು ಬುಡ್ಪುಂಡು. ಮೂಜಿ ದಿನ ವರ್ಷದ ಬೊಕ್ಕ ಮಸ್ತ್ ದವಸ ಧಾನ್ಯ ಪಂದು ಪಂಡುಂಡಲ ಸಹ ದವಸ ಧಾನ್ಯಲೇನು ಪಿದೆರ್ದು ಕನೊಂದು ಉಪ್ಪೇರು. ಇಂಚಿನ ಸಮಯಲ ಬರ್ಪುಂಡು ಒಂಜಿ ಕಾಳುಲ ಸಹ ತಿಕ್ಕುಜಿ. ಈ ತೊಂಜಿ ಆಪತ್ತುಲು ಬರ್ಪುಂಡು ಈಶ್ವರ್ಯ ಆಪತ್ತುಲು ಪಂದು ಪನ್ಪೆರು. ಬರ್ಸ ಬರಂದೆತ್ತಂಡ ಅವಶ್ಯವಾದ ಬರಗಾಲ ಬರ್ಪುಂಡು. ಮಾತ ತತ್ತಲು ಏರುಪೇರಾಪುಂಡು. ಮಸ್ತ್ ಜಾಗೊಲೆಡು ಬರ್ಸ ನಷ್ಟ ಮಲ್ತು ಬುಡ್ಪುಂಡು. ನಿಕುಲು ಜೋಕ್ಲು ತೆರಿಯೊಂದರು ಬಾಬಾ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೊಂದುಲ್ಲೆರು. ನಿಕ್ಲಿನ ಗುರಿ ಉದ್ದೇಶನ ಇಂದು ಆದುಂಡು ಕೂಡ ನಿಕ್ಲೆನು ನರರ್ದು ನಾರಾಯಣ ಮಲ್ತೊಂದುಲ್ಲೆರು. ಹೇ ಈ ಬೇಹದ್ದದ ಪಾಟುನು ಬೇಹದ್ದದ ಬಾಬನೆ ಓದ ಒಂದುಲ್ಲೆರು. ಏರಿ ಎಂಚ ಓದವಿರೋ ಅಕುಲು ಅಂಚಿನ ಪದವಿನ ಪಡೆಪುನಕುಲು ಬಾಬಾ ಅಂತೂ ಪುರುಷಾರ್ಥ ಮಲ್ಪವರು. ಕಡಿಮೆ ಪುರುಷಾರ್ಥ ಮಲ್ತೆರಡ ಕಡಿಮೆ ಪದವಿ ಪಡೆಪೆರು. ಶಿಕ್ಷಕರು ಸಹ ವಿದ್ಯಾರ್ಥಿಗಳಿಗೆ ಓದವಿರತ್ತೆ. ಏಪ ಬೇತೆಕ್ಲೇನು ತಮ್ಮ ಸಮಾನ ಮಲ್ತೊನರೋ ಅಪಗ ಮೊಕುಲು ಎಡ್ಡೆ ಓದವೆರು ಬೊಕ್ಕ ಓದುವೆರು ಬೊಕ್ಕ ಓದವೆರು ಪಂಡು ತಿರುವೆರು. ಮುಖ್ಯವಾಯಿನವು ನೆನಪುದ ಯಾತ್ರೆಯಾದುಂಡು. ತರತಮಿತ್ತು ಪಾಪದ ಪುದೆ ಮಸ್ತು ಉಂಡು. ಏನೋ ನೆನಪು ಮಲ್ಪನಿರ್ದವರ ಅವು ಭಸ್ಮ ಆದುಪ್ಪುಂಡು. ಇಂದು ಆತ್ಮಿಕ ಯಾತ್ರೆಯಾದುಂಡು. ಎಲ್ಲಿಯ ಜೋಕ್ಲೆಗ್ಲ ಸಹ ಶಿವಬಾಬನು ನೆನಪು ಮಲ್ಪನೆನು ಕಲ್ಪಲೆ ಅಕ್ಲೆಗ್ಲ ಹಕ್ಕುಂಡು. ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪೊಡು ಪಂದು ತೆರಿವುಜಿ ಶಿವಬಾಬನು ಮಾತ್ರ ನೆನಪು ಮಲ್ಪೆರು. ಪರಿಶ್ರಮ ಮಲ್ಪನಿರ್ದವರ ಅಕಲ್ನ ಕಲ್ಯಾಣ ಲಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ನರರ್ದು ನಾರಾಯಣ ಅಪನ ಪದವಿನ ಪ್ರಾಪ್ತಿ ಮಲ್ತೊಂಡ್ರೆ ಬೇಹದ್ದದ ಬಾಬರ್ದು ಬೇಹದ್ದಿನ ಪಾಟುನು ಓದುದು ಬೇತಕ್ಲೆಗ್ಲ ಓದೋಡಾಪುಂಡು. ಬೇತಕ್ಲೆನ್ ತಮ್ಮ ಸಮಾನ ಮಲ್ಪನ ಸೇವೆ ಮಲ್ಪೊಡಾಪುಂಡು. ಲೋಭ ಮೋಹದ ದಾರುನು ದೆಪ್ಪೆರೆ ಪರಿಶ್ರಮ ಮಲ್ಪೊಡು. ಒವ್ವೇ ಭೂತ ಉಲೈಗೆ ಪ್ರವೇಶ ಮಲ್ಪಂದಿಲೆಕ ತಮ್ಮ ನಡವಳಿಕೆನ ಸುಧಾರಣೆ ಮಲ್ತೊನೊಡು. ವರದಾನ ಭಗವಂತೆ ಬೊಕ್ಕ ಭಾಗ್ಯದ ಸ್ಮೃತಿರ್ದು ಬೇತಕ್ಲೆಗ್ಲ ಸಹ ಭಾಗ್ಯ ಮಲ್ಪುನಂಚಿನ ಪೊರ್ಲುದ ಅದೃಷ್ಟಶಾಲಿ ಭವ. ಅಮೃತ ವೇಳೆಡ್ದು ಪತ್ತದು ರಾತ್ರಿ ಮುಟ್ಟಲ ತಮ್ಮ ಬೇತೆ ಬೇತೆ ಭಾಗ್ಯನು ಸ್ಮೃತಿ ಇಟ್ಟುಕನ್ಲೆ ಬೊಕ್ಕ ಇಂದು ಗೀತೆ ಪನ್ಲೆ ವಾ ಎನ್ನ ಶ್ರೇಷ್ಠ ಭಾಗ್ಯ ಏರು ಭಗವಂತೆ ಬೊಕ್ಕ ಭಾಗ್ಯದ ಸ್ಮೃತಿ ಟುಪ್ಪೇರು.
ಅಕುಲೆ ಬೇತಕ್ಲೇನು ಭಾಗ್ಯವಾನ್ ಮಾಡ್ಪರೆ ಸಾಧ್ಯ. ಬ್ರಾಹ್ಮಣರ ಪಂಡನೆ ಸದಾ ಭಾಗ್ಯವಾನ್, ಸದಾ ಅದೃಷ್ಟಶಾಲಿಲು. ಬ್ರಾಹ್ಮಣ ಆತ್ಮದ ಖುಷಿ ಕಡಿಮೆ ಮಲ್ಪೆರೆ ಏರಿಗ್ಲ ಧೈರ್ಯ ಪೆರೆ ಸಾಧ್ಯಜ್ಜಿ. ಬ್ರಾಹ್ಮಣ ಜೀವನುಡು ಖುಷಿನು ಕಲೆ ಉಣ್ಣವು ಅಸಂಭವವಾದುಂಡು. ಭಲೆ ಶರೀರ ಪೋಂಡಲ ಸಹ ಖುಷಿ ಪೈರೆ ಸಾಧ್ಯಜ್ಜಿ. ಸ್ಲೋಗನ್: ಮಾಯದ ಉಯ್ಯಾಲಿನ ಬುರ್ದು ಅತೀಂದ್ರಿಯ ಸುಖದ ಉಯ್ಯಾಲೆಡು ಸದಾ ತೂಂಕೊಂದೊಪ್ಪುಲೆ. ಓಂ ಶಾಂತಿ.